ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲಾರ್ ಮಾತೆಲ್ಲ ಸೌಖ್ಯನೇ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರು ಫೇಸ್ ಟು ಫೇಸ್ ಲಾಗ್ ಮಲ್ಪುಚ್ಚಾರ ಪಂದ್ ಮಸ್ತ್ ದಿನಾಂಡ ನಿಗಲ್ ನೋಟುಗ್ಲ ಫೇಸ್ ಟು ಫೇಸ್ ಲಾಗ್ ಮಲ್ಪಂದೆ ಏನು ಫೇಸ್ ಟು ಫೇಸ್ ಲಾಗ್ಲ ಮಲ್ಪುವೆ ಅವೆಲ್ಲ ಬುಡ್ಪುಜ್ಜಿ ಉಂದೆಲ್ಲ ಲಾಗ್ ಮಲ್ಪುವೆ ರೆಡ್ಲ ಮಲ್ಪುವೆ ಅಂಚನೆ ಜಾಸ್ತಿ ಏನು ಫೇಸ್ ಟು ಫೇಸ್ ಲಾಗ್ ಮಲ್ತಂಪೋಂಡ ಜಾಸ್ತಿ ಪಾತ್ರ ಒಂದೆಪ್ಪೆ ನಿಕ್ಲಿಗ್ಲ ಬೋರ್ ಹಾಪುಂಡು ಅಂಚನೆ ಲಾಗ್ಸ್ಲ ಮಲ್ಪುಗ ಉಂದೆಲ್ಲ ಮಲ್ಪುಗ ಪಂದ್ ಆಂಡ ಮೋಸ್ಟ್ ಆಫ್ ದಿ ಟೈಮ್ ಎನ್ನ ಲಾಗ್ಸ್ ಇಡನ್ನ ನಾ ಫೇಸ್ ಟು ಫೇಸ್ ಲಾಗ್ ಇಡ್ದು ಡೈಲಿ ರೋಟೀನ್ಸ್ ತಾನೇ ಲಾಗ್ಸ್ ಇಪ್ಪುಂಡು ನಿಕ್ಲಿಗೆ ಡೈಲಿ ರೋಟೀನ್ಸ್ದ ಲಾಗ್ ಇಷ್ಟ ಆಪುಡದ ಅಂಚದು ಇನಿ ಯಾನು ಇನಿಕ ಲಾಗ್ಸ್ ಫೇಸ್ ಟು ಫೇಸ್ ಲಾಗ್ ಮಂತೊಂದುಲ್ಲ ಪಂಡ ಕೆಲವೊಂಜಿ ಪ್ರೀವಿಯಸ್ ಲಾಗ್ ಪಾಡ್ದಿತ್ತ ಗಡಿಯ ಕಲ್ಲುದ ಆಯ್ತೊಂಜಿ ಕೆಲವೊಂಜಿ ಹೈಲೈಟ್ಸ್ ಉಂಡು ಅವೆನ್ ಮತ ತೂಲೆ ಅಂಚನೆ ಕೆಲವೊಂಜಿ ನೆಕ್ಸ್ಟ್ ಗಡಿಯ ಕಲ್ಲ ಆಯ್ಬೊಕ್ಕ ನಮ ನೆಕ್ಸ್ಟ್ ಕಿನ್ಯ ಮಟ್ಟದ ಫಾಲ್ಸ್ಗೆ ಪೋದಿತ್ತ ಏನಕ್ಕೆ ಮತ ಇಂದೇನು ಶೇರ್ ಮಲ್ಪುವ ಪಂಡ ನಿಕ್ಲೆಗ್ಲ ಅಂಚೆ ಸೈಡ್ ಪೋಪುನೊಂದಂಡ ಪ್ಲೇಸಸ್ ಮತ ನಿಕ್ಲೆಗ್ಲ ಗೊತ್ತಾಪುಂಡತ ಒಡೆ ಪೋಡು ಎಂಚಿನ ಪಂದ್ ನಿಕ್ಲೆಗ್ಲ ಒಂಜಿ ಐಡಿಯಾ ಬರ್ಪುಂಡು ಗಡಿಯ ಕಲ್ಲು ಪೋತಿನಕ್ಲೆಗ್ ಒಂಜಿ ಫಾಲ್ಸ್ನ್ಲ ತೂದು ಬರೋಲಿ ಅತ ಪಂದ್ ಅಂಚದಿ ಅನ್ನೊಂದು ಮತ್ತೆ ಇನ್ಫಾರ್ಮೇಷನ್ ನಿಕ್ಲೆಗ್ ಕೊರ್ಪುನ ಎಂಕುಲ್ ಮೊರಣಿ ಪೋದಿತ್ತ ಗಡಿಯ ಕಲ ಆಯ್ಬೋಕ ಫಾಲ್ಸ್ಗೆ ಪೋಯ ಆ ಫಾಲ್ಸ್ದ ಒಂತೆ ವೀಡಿಯೋ ಉಂಡು ಅವಿನ ಫಸ್ಟ್ಗೆ ನಿಗುಲು ವಾಚ್ ಮಂತೊಂಬಲೆ ನೆಕ್ಸ್ಟ್ ಯಾನ್ ನಿಕ್ಲಿಗೆ ತಿಕ್ವೆ ಓಕೆನಾ. ನೆಕ್ಸ್ಟ್ ಎನ್ನ ಸಬ್ಸ್ಕ್ರೈಬರ್ ತಿಕ್ಕದಿತ್ತೇರ ಸೊ ಮಸ್ತ್ ಖುಷಿ ಅಂಡೇನ ಪ್ರತಿಯೊಂಜಿ ವೀಡಿಯೋಲ ವಾಚ್ ಮಲ್ಪೆ ಅಂದು ಪಂಡೇರ ಯಾನ್ ದುಂಬೆ ಪೋದಿತ್ತೆ ಇಂಕು ವಿಷಯ ಗೊತ್ತಿತ್ತಿಜಿ ಸಬ್ಸ್ಕ್ರೈಬರ್ ಉಳ್ಳೇರು ಬಂದ ನೆಕ್ಸ್ಟ್ ಏನ ಫ್ರೆಂಡ್ಸ್ನಗಳು ಮಾತ ಇಂಕ್ ಇನ್ಫಾರ್ಮೇಷನ್ ಕೊರಿ ಎನ್ನ ಫ್ರೆಂಡ್ಸ್ ಎನ್ನ ಫ್ಯಾನ್ ಅಂಚ ನಿನ್ನ ಸಬ್ಸ್ಕ್ರೈಬರ್ ಉಳ್ಳೇರ್ಗೆ ತೂಲ ಬಂದು ನೆಕ್ಸ್ಟ್ ಲೆತದು ಅಗಲಡ ಪಾತೆರಿಯ ಮಸ್ತ್ ಖುಷಿ ಅಂಡ್ ಇಂಕೊಂದು ಇಂಚಿತ್ತಿನ ಅವಕಾಶ ನಿಗುಲು ಕೊರ್ನೇಕ ನಿಗಲೇ ಕಾರಣ ನಿಕುಲ್ ಮಾತ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಆಪುಣು ಇಂಚ ಮಾತ ಪೋಯಿನ ಕಡೆಟ್ ನೀರಿನ ಸಬ್ಸ್ಕ್ರೈಬರ್ ಇರ್ನ ವೀಡಿಯೋಸ್ ಮಾತ ತೂಪೆ ವಾಚ್ ಮಲ್ಪ ಅಂದ್ ಪನ್ನಾಗ ಐತಾತು ಖುಷಿ ಓಲೈಜಿ ಸೊ ಆಗಲ್ನ ಕಿನ್ನೆ ಕ್ಲಿಪ್ಪಿಂಗ್ಸ್ ಪಾಡ್ದೆ ತೂಲೆ ಹಾಯ್ ಮಲ್ಪಲೆ ಸೀದಾ ಕಾರ್ಲ ಪೋಂಡೆಡ್ಡೆ ತೂಲೆ ಗೈಸ್ ಇನ್ನು ಬೋಡ ನಿಕ್ಕೆ ಬೂರ್ಜಿಂಡೆ ಆವು ತಡ ಸಾವಾ ಪೂಸ್ಕಟಿ ಯಾ ದಾದಾ ಪುಣ ನಿನ್ನೆ ಎಂಬಿ ಅವರಿ ಬಾಕಿತ್ತಿ ದೇವೇನ ಕಲ್ಲವು ಅಪ್ಪಗಪ್ಪ
ಹಲೋ ಹಲೋ ಮಸ್ತುಂಡು ಸೀದಾ ಕಾರ್ಲ ಪೋಂಡೆಡ್ಡೆ ತೂಲೆ ಗೈಸ್ ಪೂರ ಬೋಡ ನಿಕ್ಕೆ ಬೂರ್ಜಿಂಡೆ ಆವು ತಡ ಸಾವಾ ಪೂಸ್ಕಟಿ ದಾದಾಪುನ ನಿನ್ನೆ ಎಂಬಿ ಅವರಿ ಬಾಕಿತ್ತಿ ಗೈಸ್ ನಮ್ಮ ಇತ್ತ ಜೋಗ್ ಫಾಲ್ಸ್ಗೆ ಮೂಲೆ ಒಂಜಿ ಕಿಂಗೆ ಮಟ್ಟದ ಜೋಗ್ ಫಾಲ್ಸ್ ಅಡೆ ಪೋಂದಿಲ್ಲ ಆಲ್ರೆಡಿ ನಮ್ಮ ಒಂಜಿ ಕಡೆ ಗಡಾಯಿ ಕಲ್ಲು ಬೋದು ಬತ್ತ ಮಸ್ತ್ ಸುಸ್ತಾಂಡು ಮಸ್ತ್ ಸಾಕಂಡು ಸೊ ಹವಾಯಿ ಬೊಕ್ಕ ಪಿರಪೋಡತ್ತ ಸೊ ಅಂಚದು ಪಿರಪೋಡ್ದು ಮೂಲೊಂಜಿ ಕಿನ್ನೆ ಜೋಗ್ ಫಾಲ್ಸ್ ಉಂಡಿಗೆ ಅಂಚದು ತೂದು ಬಕ್ಕ ಪೋಂದಿಲ್ಲ ಸೊ ಪೂರ ಜನ ಎದುರು ಪೋಂದಿಲ್ಲ ಏನು ಒಟ್ಟಿಗೆ ಪೋಂದಿಲ್ಲ ಸೊ ಲಾಗುಗೋಸ್ಕರ ಸೊ ಅದೇ ಪೋದು ಲಾಗ್ ಕಂಟಿನ್ಯೂ ಮಾಡ್ತಾ ಒಂದೆಲ್ಲ ಪ್ಲಾನ್ ಏನಾನಿ ಮಾಸಾಗಿ ಫೈನಲಿ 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 ಅವ್ನು ಮೇಲೆ ಮಿತ್ತು ಪೋಡಿಗೆತಾ ಫೋಟೋನಾ ಇದು ಬತ್ತಾರತ ಎಂಚೆತ್ತನ್ನು ಫಾಲ್ಸ್ ದ ಲಾಗ್ ಎಂಕಂತೂ ಗಡಿಯ ಕಲ್ಲುಗು ದಾಯಿಗೆ ಪೋತೆ ಅಂದ ಆತನ ನಿಜ್ಜಲ ಪ್ರಾಮಿಸ್ ಹೊರ ಒಂಜಿ ಟೈಮ್ಡ್ ಅವು ಶೋಕ್ ಆಪುಂಡು ಒರ ಒಂಜಿ ಟೈಮ್ ಮಾತ್ರ ಪೋರ ಆಪುಂಡು ನೆಕ್ಸ್ಟ್ ಪೋಯಿ ಪಂಡಲ ಏರ್ಲ ಪೋವಾಯಿರು ಆ್ಯಕ್ಚುಲಿ ಪನ್ನುಡುಂದಂಡ ದಯ ಪಂಡ ಪೋನಾಗನೆ ಮಸ್ತ್ ಸಾಕ ಆಪುಂಡು ಆತ ಮಿತ್ತುಡು ಆತ ಹೈಟಡ್ ಇಪ್ಪುನಾಗ ಪಣ್ಣಾಗ ಮಸ್ತ್ ಸಾಕ ಆಪುಂಡು ಪೋಯರಿಗೆ ಆಪುಜಿ ಮಾತೆರ್ಲ ದುಂಪೋದಿತ್ತೇರು ನಮ್ಮನೆ ಒಂಜಿ 2-3 ಜನ ಬಕ್ಕ ಬತ್ತೀನಿ ನಿಗು ಲಾಗ್ಸ್ಡ್ಲ ತೂವೊಲಿ ಪೂರ ಜನ ಆಲ್ಮೋಸ್ಟ್ ಎನ್ನ ಲಾಗ್ಸ್ಲ ಮಲ್ದಿಜಿ ಎನ್ನ ಹಸ್ಬೆಂಡ್ ಲಾಗ್ ಮಲ್ದಿನಿ ಅರೆಗೊಂಥರ ಪೋಡಿ ಎನ್ ಲಾಗ್ಸ್ ಮಲ್ಪೊಂದು ಕೂಡ ನಡತೊಂದು ಬರ್ರೆ
ಎಂಕ್ಲಿನ ಎಲ್ಲ ಎನ್ನದಿತ್ತಿಜರಿ ಎಂಕೊಂಡು ಮಿತ್ತು ಮುಟ್ಟ ಬರ್ಪ ಬಂದು ದಯಪಂಡು ಯಾನು ಅಗಲುಟ್ಟು ಪೋತವಾಡ ಗ್ಯಾರಂಟಿ ಬೈದು ಆ್ಯಂಡ್ ನನ್ನ ಫ್ರೆಂಡ್ ತಿತ್ತಲು ಅಲ್ಲೇನು ಬುಡ್ದು ಬರಲ್ಲ ತೆಂಕ್ ಪೋರಲ್ಲ ತಂದಾಂಡು ಅಂಚದು ಅಲ್ಲಿಗೋಸ್ಕರ ಯಾನ ಅಲ್ನೊಟ್ಟಿಗೆ ನಿಧಾನವಾದ ಬತ್ತೆ ಅಂಚದು ಎಂಕದ ಮಸ್ತ್ ಖುಷಿ ಆಂಡ್ ಜಾಲಿ ಆಂಡ್ ಮಸ್ತ್ ಫ್ರೆಂಡ್ಸ್ನೊಟ್ಟಿಗೆ ಮಸ್ತ್ ಪಣ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಟೈಮ್ ಅದಿತ್ತಂದು ಔಟ್ ಪೋಂದೆ ಅಂಚದು ಆಗಲ್ನೊಟ್ಟು ಪೂರ ಪೋದು ಮಸ್ತ್ ಖುಷಿ ಆಂಡ್ ಸೊ ನಿಕ್ಲಿಗ್ಲ ಲಾಕ್ ತೂದು ಖುಷಿ ಆಂಡ್ ಪಂದು ಎನ್ನೊಂದಿಲ್ಲ ನೆಕ್ಸ್ಟ್ ಗಡಿಯ ಕಲ್ಲು ಪೋದು ಬತ್ತದು ಕಾರಂತೂ ದ್ಯಾವರೆ ಕಾರಂತೂ ಒಂಜಿ ಹೆಜ್ಜೆ ಎಂಕ್ ದಿಯಾರ ಒಂದಿತ್ತಿಜ್ಜಿ ಮಸ್ತ್ ಕಾರ್ ಬ್ಯಾನ ಒಂದಿತ್ತಂಡು ಸೊ ದಾದ ಮಲ್ಪು ಒಂಜಿ ಕಡೆಕ್ ಪೋಯಿ ಬೊಕ್ಕ ಅವಿನ್ ಫುಲ್ ಎಕ್ಸಿಕ್ಯೂಟ್ ಮಲ್ಪೋಡು ಫುಲ್ ಅವಿನ್ ಎಂಜಾಯ್ ಮಲ್ಪೋಡು ಪ್ಲೇಸನ್ನು ಸೊ ಎಂಕಲ್ಲ ಇನ್ನಿ ಪೋದಿತ್ತ ಮೊರಣಿ ಪೋದಿತ್ತ ಮಸ್ತ್ ಖುಷಿ ಆಂಡ್ ಮಾತ್ರ ಆಂಡ್ ಸೆಕೆಂಡ್ ಟೈಮ್ ಪೋಪ ಪಂಡ ಏರ್ಲ ಇಂಟ್ರೆಸ್ಟೆಡ್ ಪೋಪುಚಿರು ಪೋಪುನೊಂದಂಡ ಮಸ್ತ್ ಕೇರ್ಫುಲ್ ಅದು ಪೋಡು ದಾಯಪಂಡ ಮಸ್ತ್ ಬರ್ಸ ಇತ್ತ ಎಂಟ್ರಿ ಇಜ್ಜಿ ಅವ್ರು ಗಡಿಯ ಕಲ್ಲಿಗೆ ಕೋಡೆ ನಮ್ಮ ಪೋದ್ ಬತ್ತ ಇನ್ನು ಎಂಟ್ರಿ ಇಜ್ಜಿ ಅಂಚಾತನ ಮೊರಣಿ ಸೊ ಏರ್ಲ ಈ ಬರ್ಸದ ಟೈಮ್ ಪೂರ ಪೋರ್ಚಿ ನಮ್ಮ ಪೊನಾಗ ಆತದ ಜಾರೊಂದಿತ್ತೀಜ್ ಬಟ್ ಇತ್ತ ಪರ ಬರ್ಸ ಜೋರಿತ್ತನತ ಅಂಚ ಜಾರ್ನು ಮತ್ತು ಮಸ್ತ್ ಇಪ್ಪುಂಡು ಸೊ ಪೋಪುನು ದಂಡ ಮಸ್ತ್ ಕೇರ್ಫುಲ್ ಆದ ಪೋಲೆ ಅಂಚ ಅದು ಇಂಥ ಲಾಗ್ನ ನಿಗ್ಲಿಕ್ಕೆ ಶೂಟ್ ಮಲ್ತೆ ಇಂಥ ಲಾಗ್ ಮಸ್ತ್ ನಟು ಪಾತ್ರದ ಇತ್ತೀಜಿ ನಿಂಗನೊಟ್ಟಿಗೂ ಅಂಚನೆ ಪಾತ್ರದ ಪಂದಿ ಅನ್ ಬತ್ತೀನಿ ಸೊ ಎಂಚೆ ಇತ್ತೇನೆ ಇಂಥ ಲಾಗ್ ಬಂದಿಲ್ಲ ಕಮೆಂಟ್ ಬಾಕ್ಸರ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಎಂಚಿತ್ ನಾ ವೀಡಿಯೋ ಬೋಡುಂದಿಲ್ಲ ಕಮೆಂಟ್ ಬಾಕ್ಸರ್ ಕಮೆಂಟ್ ಮಲ್ಪನ ಮಾತಾ ಇಲ್ಲಿಗೆ ಒಂಜಿ ಖುಷಿತ ವಿಷಯ ದಾದ ಪಂಡ ಮಸ್ತ್ ಜನ ವೆಯ್ಟ್ ಮಂತೊಂದಿತ್ತು ಅಂಚಿತ್ ನಾ ಹಾರರ್ ಸ್ಟೋರಿನ ಶೂಟ್ ಮಲ್ದೆ ಸೊ ಆಯ್ನತ್ ಬೇಗ ಎಡಿಟ್ ಮಂತದ್ದು ಪಾಡ್ವೆ ಓಕೆನಾ ವೆಯ್ಟ್ ಮಲ್ಪಲೆ ವಿಡಿಯೋನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗಲ ಫ್ರೆಂಡ್ಸ್ ಮತ್ತು ಶೇರ್ ಮಲ್ಪಲೆ ಆಯ್ನತ್ತು ಬೇಗ 5K ಸಬ್ಸ್ಕ್ರೈಬರ್ ಆಯ್ಲೆಕ್ಕ ಸಪೋರ್ಟ್ ಮಲ್ಪಲೆ ಪಣೊಂದು ಥ್ಯಾಂಕ್ ಯು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್.